Kerala. Kali tammana illa povundilla. Road mada repair mantondulleru. Double road avondundo. Gottujji encha ee va side eduthu popuni mantu. Enkattu mast ಖುಷಿ ಆವೊಂದುಂಡು ಅಮ್ಮನ ಇಲ್ಲಕ್ಕೆ ಪೋನಾಗ ಪೊಂಜೊಕ್ಲೆ ಗ್ಯಾಪಲ್ಲಿ ಮಸ್ತ್ ಖುಷಿ ಆಪುಂಡು ತಂಚನೆ ಇಂಕಲ ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ ವರ್ಷದ ಬೊಕ್ಕ ಗೊತ್ತುಜ್ಜಿ ಎನ್ನ ಮೆಗ್ದಿ ಇಲ್ಲಡು ಉಲ್ಲಾಲ ಇಜ್ಜಾಲ ಪಂಡದು ಎಂಕಲ ಸರ್ಪ್ರೈಸ್ ಅದು ಬರೋಂದಿಲ್ಲ ಅಂಚ ಸೊ ಏಳಲ ಪಂತಿಜ ಎಂಕಲ್ ದಾಲ ತೂಕ ದಾದಮ್ಮ ತಾಪುಂಡು ಪಂಡದು ಇಕ್ಕನೊಟ್ಟಿಗೆ ಶೇರ್ ಮನ್ಪ ಇಕ್ಕಲ್ಲ ಎಂಕಲ್ನೊಟ್ಟಿಗೆ ನೆಪ್ಪೋಡು ಎಂಕಲ ಇತ್ತ ಮೀನ್ ತೆತ್ತೊಂದರೆ ಪೋವೊಂದುಲ್ಲ ದಾದ ಮಾತ ಮೀನುಂಡು ಅಂತೂ ಓಡಲ್ಪ ಇದು ಮಂಜೇಶ್ವರದನೇ ನನಕ ಪಂಗಡ ಮರವಾಯ ಬೆಂಜಾವ ಐದು ಮೀಟರು 5 ಪೀಸ್ ಬೇಕು ಅವರಿಗೆ 8 ಪೀಸ್ ಬೇಕು ಎಂಕಲಿತ್ತ ಫ್ಯಾಮಿಲಿಗೆ ಸರ್ಪ್ರೈಸ್ ವಿಸಿಟ್ ಮಾಡ್ತಂದಿಲ್ಲ ನಿವೇದಿತಾಕ ಪಪ್ಪ ಅಮ್ಮಕ್ಕೂ अभी मालूम नहीं उन लोगों को निकले बैठने ये बात है निकले बैठने निकले बैठने गाड़ी होने गाड़ी फ्लाइट रहती ಯಾರದು ಹಾಯ್ गुड मॉर्निंग एवरीवन, वेलकम टू आवर न्यू व्लॉग। आज हम लोग मेरा मामा का घर पे है। अभी सुबह का 10 बज गए इधर। अभी देखिएगा ब्रेकफास्ट में क्या है। आज ब्रेकफास्ट में डोसा और कोकोनट का चटनी। ಅವೇನು ಒಂದು ಸಲ ಯೂಸ್ ಮಾಡ್ತೀವಿ ಒಕ್ಕ ದಕ್ಕೊಡ ಅವತ್ತ ಇದು ಅವೇನೆ ಒಂದ್ಸಲ ಯೂಸ್ ಮಾಡ್ತೀವಿ ಒಕ್ಕ ಇದು ದಕ್ಕೊಡು आज का मौसम भी बहुत अच्छा है। मेरा मामा ने एक गाड़ी खरीदा है, अभी आज उसका पूजा करने का। ಎಂಕ್ಲಿತ್ತೆ ಕಾರಿಗೆ ಪೂಜೆವನ್ನು ಬೇರೆ ಪೋಂದುಲ್ಲ ದೇವಸ್ಥಾನಕ್ಕೆ ಐಲ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಉಪ್ಪಲಾಡು ಇಂದು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ ಉಪ್ಪಳ ये टेंपल का बैक साइड में बड़ा सा तालाब है। ये हमारा पूजा सब हो गया गाड़ी का, अभी टेंपल में हम लोग। पूजा सब हो गया, हम लोग प्रसाद डाला। ये मेरा मामा है, अभी नया गाड़ी का ओनर है। ये मेरा मामी है, छोटा ओनर। ये बड़ा बेटी है कुल्ली बेटी है, छोटा बेटी घर पे। अभी हम लोग टेंपल जाके आया, अभी थोड़ा एडिटिंग का काम, थोड़ा एडिटिंग करके बाद में लंच करेंगे। Custard.
ಎಂಜಪುರ ಪಾಡಿಯ ಕಸ್ಟರ್ಡ್ ಮಿಲ್ಕ್ ಪೌಡರ್ ಕಸ್ಟರ್ಡ್ ಫಸ್ಟ್ ಮಿಲ್ಕ್ ಪೌಡರ್ನ ನೀರಿಗೆ ಪಾರ್ದು ಕೊದಿಕೊಂಡು ಬೊಕ್ಕ ಶುಗರ್ ಮಿಕ್ಸ್ ಅವು ಎಡ್ಡೆ ಕೊದಿನ ಹಿಡ್ದು ಬೊಕ್ಕ ಚೌಳೆ ಆರದಿ ಎರಡ ಐದು ಬೊಕ್ಕ ಫ್ರೂಟ್ಸ್ ಪಾಡೇನ ಬೊಕ್ಕ ಫ್ರೂಟ್ಸ್ ಲೋ ಮಾತ ಪಾಡೋಲಿ ಆಪಲ್ ಬನಾನಾ ಬೊಕ್ಕ ಗ್ರೇಪ್ಸ್ ಡ್ರೈ ಫ್ರೂಟ್ಸ್ ಪಾಡೋಲಿ ಕಡೆ ಇತ್ತಲ್ಲ ಬೊಕ್ಕ ಕೇಸರಿ ಪಾಡೋಲಿ ಒಂದು ಕಸ್ಟರ್ಡ್ ಪೌಡರ್ ಐನ ನೀರು ಕಲತ್ತದು ಮೈ ಪೋಡು ಇದನ್ನ ಡೈರೆಕ್ಟ್ ಮೈತಂಡ ಅವು ಗಂಟು ಕಟ್ಟುಡು ಇದನ್ನ ಇಕ್ಲು ಬಾಯ್ಲ್ ಮಾಡ್ಕೊಂಡಾಗ ಸುಮಾರು ಪೊರ್ತಾಪುಂಡು ಅವು ಗಂಟು ಕುಡಿಯಾರೆ ಒಂಜಿ ಲೀಟರ್ ಪೇರಿಗೆ ಒಂಜಿ ಅರ್ಧ ನೀರು ಪಾಡ್ದು ಒಂಜಿ 5 ಸ್ಪೂನು ಕಸ್ಟರ್ಡ್ ಪೌಡರ್ ಪಾಡ್ ನಾನು ಒಂದು ಪೇರಿತ್ತ ಶೋಕುಡೆ ಬಾಯ್ಲ್ ಆಡು ಇತ್ತ ನಮ್ಮ ಕಸ್ಟರ್ಡ್ ನೀರು ಪಾಡ್ದು ಮಿಕ್ಸ್ ಮಂತಿನ ಕಸ್ಟರ್ಡ್ ವಾಟರ್ ನೈಕ್ ಮೈತನ ಅಂಡು ಒಂದು ಕಸ್ಟರ್ಡ್ ಮಿಕ್ಸ್ ಮಂತಿನ ನೀರ್ದೊಟ್ಟಿಗೆ ಆಪಲ ಕಸ್ಟರ್ಡ್ ಪೌಡರ್ನ ಮಿಕ್ಸ್ ಮಾಡ್ಕೊಡು ಇದನ್ನ ಡೈರೆಕ್ಟ್ ಪಾಂಡ್ ಅವು ಗಂಟು ಕಟ್ಟುಂಡು ಬೊಕ್ಕ ಈಗಲೇ ಕಸ್ಟರ್ಡ್ ಎಡ್ಡೆ ಬರ್ಪುಜಿ ಪೇರು ಇಡ್ಲ ಮನ್ಪೋಲಿ ಮಿಕ್ಸ್ ನೀರಿಡೆ ಮನ್ಪೊಡು ಲೆಚ್ಚಿ ಅಂಡ ಪೌಡರ್ನ ಫಸ್ಟ್ಗೆ ಪೇರಿಜಿನ ನೀರಿಡು ಮಿಕ್ಸ್ ಮನ್ಪೊಡು ಇತ್ತೆ ಒಂದೇ ನೆಟ್ಟೆ ಕೊದಿಯರೆ ಬಿಡೋಡು ಶೋಕು ಬೊಕ್ಕ ಸಬ್ಜಾ ಸೀಡ್ಲ ಪಾಡೋಲಿ ಒಂದೇ ಕಸ್ಟರ್ಡ್ ಅವು ದುಮ್ನಾನಿ ಪಾಡ್ದಿ ಓಡು ಇದನ್ನ ಒಂಜಿ ಬೆಚ್ಚ ನೀರಿಡು ಒಂಜಿ 2-3 ಸ್ಪೂನು ಪಾಡ್ದು ಸಬ್ಜಾ ಸೀಡ್ ಉಂಡತೆ ಅವೇನು ಪಾಡ್ದು ಬೊಕ್ಕ ಲಾಸ್ಟ್ಗೆ ಕೋಲ್ಡ್ ಆಯ್ನ ಹಿಡ್ದು ಬೊಕ್ಕ ಫ್ರೂಟ್ಸ್ ಪೂರ ಪಾಡ್ದು ಕೋಲ್ಡ್ ಫ್ರಿಜ್ಜಿಡ್ ಪೂರ ದೀನ್ ಹಿಡ್ದು ಬೊಕ್ಕ ಪಾಡ್ನ ಅಂಡು ಮಿಕ್ಸ್ ಮಂತನ ಅಂಡು ಪೇರು ಪೂರ ಬಾಯ್ಲ್ ಆಯ್ನ ಹಿಡ್ದು ಬೊಕ್ಕ ಶುಗರ್ ಪಾಡೋಡು ಇಜಿನಾಂಡ ಪೇರು ಕರೆಕ್ಟ್ ಬಾಯ್ಲ್ ಆಪುಜಿ ಕಸ್ಟರ್ಡ್ ಪೌಡರ್ ಪೂರ ಪಾಡ್ದು ಆಯ್ ಬೊಕ್ಕ ಪಾಡೋಡು ದಯಪನ್ನಡ ಕಸ್ಟರ್ಡ್ ಪೌಡರ್ಡ್ ಒಂಚೂರು ಶುಗರ್ ಉಪ್ಪುಂಡು ಅಪ್ಪಗೆ ಈಗಲೇ ಗೊತ್ತಾಪುಂಡು ಏತು ಮೆಜರ್ ಶುಗರ್ ಪಾಡೋಡು ಪಂಡು ಎಂಗ್ಲಿತ ಗ್ಯಾಸ್ ಆಫ್ ಮಂತ ಒಂಜಿ ಬಾಯ್ಲ್ ಆವೋಡು ಫುಲ್ಲು ಹೊರ ಬಾಯ್ಲ್ ಆಯ್ನ ಹಿಡ್ದು ಬೊಕ್ಕ ಆಫ್ ಅನ್ಪೋಡು ಗ್ಯಾಸ್ ಐಡ್ದು ಬೊಕ್ಕ ಅವು ಕೋಲ್ಡ್ ಆಯರ ದೀವೋಡು ಚೌಳಿ ಆಯರ ದೀವೋಡು ಇಂಚನೆ ಪಿದಾಯ್ಡ್ ಐಡ್ದು ಬೊಕ್ಕ ಐಕ್ ಫ್ರೂಟ್ಸ್ ಮಿಕ್ಸ್ ಮನ್ಪುಂಡು ಬೆಚ್ಚ ಇತ್ತಂಡ ಫ್ರೂಟ್ಸ್ ಮಿಕ್ಸ್ ಮಂತಂಡ ಅವು ಫ್ರೂಟ್ಸ್ ಮತ್ತ ಕಲರ್ ಚೇಂಜ್ ಆಪುಂಡು ಒಂದಿತ್ತೆ ಚೌಳಿ ಆಯರ ದೀತ ಚೌಳಿ ಆಂಡುತ್ತೆ ಒಂದು ಚೌಳಿ ಆಯ್ನ ಹಿಡ್ದು ಬೊಕ್ಕನೆ ಫ್ರೂಟ್ಸ್ ಪಾಡೋಡು ಒಂದು ಪಾಡ್ನಾಗನೆ ಸಬ್ಜಾ ಸೀಡ್ದ ನೀರು ಮಂತದಿನೆಲ್ಲ ಪಾಡೋಲಿ ಕಸಕಸ ಪನ್ಪೇರು ಕೆಲವು ಜನ ಸಬ್ಜಾ ಸೀಡ್ ಪನ್ಪೇರು ಇತ್ತ ಶೋಕ್ ಮಂತದ ಮಿಕ್ಸ್ ಮನ್ಪೋಡು ಈಕಲ ಬೇಟಕ್ಲೆಗ್ ಸರ್ವ್ ಮನ್ಪುನಗ ಇಂಚ ಫ್ರೂಟ್ಸ್ ಗಾರ್ನಿಶ್ ಮಂತನ ಅಂಡ್ ಗಾರ್ನಿಶ್ ಮನ್ಪೊಲಿ ಈ ಟೈಮ್ ಓಡೆ ಈಕ್ಲೆಗ್ ಮುಲ್ಪ ಮಿಕ್ಸ್ ಮನ್ಪೊನತ ಫ್ರೂಟ್ಸ್ ಅಪ್ಪಗ ಸಬ್ಜಾ ಸೀಡ್ ಪಾಡೋಲಿ ಐದು ಬೊಕ್ಕ ಡ್ರೈ ಫ್ರೂಟ್ ಪಾಡೋಲಿ ಡ್ರೈ ಫ್ರೂಟ್ ಒಂಚೂರು ತುಪ್ಪಡು ಹುರಿದು ಅವಲ ಪಾಡೋಲಿ ಎಡ್ಡೆ ಹಾಕೊಂಡು ಬೊಕ್ಕ ಟ್ಯೂಟಿ ಫ್ರೂಟಿ ಇತ್ತದೆಲ್ಲ ಪಾಡೋಲಿ ಫ್ರೀಜರ್ದ ಎಂಕ್ಲೆಗ್ ಬಯ್ಯಾನಗ ಚಾಟ್ಸ್ ತಿನ್ಕಂದಾಂಡು ಅಂಚ ಎಂಕ್ಲು ಚಾಟ್ಸ್ ತಿನ್ನಿಯರೆ ಮಂಜೇಶ್ವರ ರೈಲ್ವೆ ಸ್ಟೇಷನ್ದ ಕೈತಲು ಒಂಜಿ ಬಸ್ ಸ್ಟ್ಯಾಂಡ್ ಉಂಡು ಐತ ಕೈತಲು ಈ ಚಾಟ್ ಶಾಪ್ ಉಂಡು ಮಸ್ತ್ ಎಡ್ಡೆ ಮನ್ಪುವೆರು ಯಾನು ಮಸ್ತ್ ವರ್ಷರ್ದಿಂಚ ಅಲ್ಪ ತಿನ್ನೊಂದಿತ್ತೆ ಅಂಚ ಅವ ಸೇಮ್ ಟೇಸ್ಟ್ ಉಂಡು ಅವೆತ ಮಸ್ತ್ ಎಡ್ಡೆ ಉಂಡು ಇಕ್ಲ ಮಂಜೇಶ್ವರ ಬತ್ತನವರ ಟ್ರೈ ಮನ್ಪುಲೆ.
असल बिरयानी चढ़ना सुपर ऐसे है अच्छा है अच्छा अच्छा आपका फेवरेट है ये रेलवे स्टेशन रोड मंजेश्वरा ये मंजेश्वरा एक बस स्टॉप है ये दुकान इधर ही बाजू में है हम लोग अभी मसाला पूरी खाया था यही दुकान अभी मेरा मामा का घर पे डिनर के लिए फिश फ्राई और चिल्ली चिकन है और बॉइल्ड राइस ಎಂಗಲ್ನ ಲಾಗಿಕ್ಲೆಗೆ ಇಷ್ಟ ಅಂದ್ರೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ವಿಡಿಯೋದೊಟ್ಟಿಗೆ ಬರ್ಬಾ ಅಡೆ ಮುಟ್ಟ ಬಾಯ್ बाय ಬಾಯ್ बाय